ನಮಸ್ತೆ ಮಾತೆರಿಗ್ಲ ಎಸ್ ಜೆ ಫ್ಯಾಮಿಲಿ ಲಾಗಿಗೆ ಮಾತೆರಿಗ್ಲ ಸ್ವಾಗತ. ಇನಿ ಸ್ಪೆಷಲ್ ದಾದ ಪಂಡ ಯುಗಾದಿ ಮಾತೆರಿಗ್ಲ ಯುಗಾದಿ ಪರ್ಬದ ಶುಭಾಶಯಗಳು. ಬೊಕ್ಕದಾದ ಪಂಡ ಏನೇನ ಜೀವನ ಎಂಚಿನೆಂಚಿನ ಎನ್ನಿದರ ಅವು ಪೂರ ನೆರವೇರಡನ್ನು ಯಾನ ದೇವೇರಡ ಬೇಡುವೆ. ಬೊಕ್ಕ ಕಹಿ ಸಿಹಿ ಪನ್ಪುನ ಪಂಡ ಕಹಿ ಇತ್ತಂಡನೆ ಸಿಹಿ ಕೊಂಚ ಅರ್ಥ ಅಂದ ಯಾನ್ ಪನ್ಪೆ. ಮಾತೆರ್ನ ಜೀವನ ಎಡ್ಲ ಸಿಹಿ ಇತ್ತಂಡ ಅವೇ ಒಂಜಿ ಜೀವನ ಆತು, ಕಹಿ ಇತ್ತಂಡ ಅವೇ ಒಂಜಿ ಜೀವನ ಆತು. ಕಹಿ ಸಿಹಿನ ರಡ್ಡೆಲ್ನ ಒಟ್ಟುಗ ಅನುಭವಿಸುಗ ಅನ್ಪನ್ನೊಂದುಲ್ಲ ಯಾನ ಅಂಚ. ಬೊಕ ಇನ್ನಿದಲ್ಲ ಸ್ಪೆಷಲ್ ಪಂಡ ತರಕಾರಿ ಅವೇ ಒಂಜಿ ಸ್ಪೆಷಲ್ ಆದ ಒಂಜಿ ಪಾಯಸ ಮಂತೊಂದುಲ್ಲ ಯಾನ ಆತೆ. ಬೊಕ ಬೀಟ್ರೂಟ್ ಸುಕ್ಕ ಮಂತ್ ಪೋಡೊಂದುಲ್ಲೆ. ಬೊಕ ಒಂಜಿ ಸಾಂಬಾರ್ ಬೊಕ ಇಂದಾಲ ಒಂಜಿ ಫ್ರೈ ಒಂಜಿ ಎಲ್ಲಿಯ ಗುಜ್ಜೆ ಉಂಡು ಐನ್ ಮಿನಿ ಫ್ರೈ ಮನ್ಪೊಡೊಂದುಲ್ಲೇನಿ ಅಂಚ. ತುಲೆ ಪಾಯಸದ ಐಟಮ್ ಬೈದುಂಡು ನನ್ನ ಕೋಡೆನ ಹಸ್ಬೆಂಡ್ ಪತಂದ ಇದ್ದೇರು. ನನ್ನ ಇನಿ ಒಂಜಿ ನೆತ್ತೊಂಜಿ ಪಾಯಸ ಮನ್ಪೊಡು ಅಂಚ. ಒಂಜಿ ಬೇಗ ಬೇಗ ಮನ್ಪುಗ ಅಂದ ತುಳೆ ಸಾಗ್ಲ ಪದಂಗಿ ಸಲ ಎಲ್ಲ ಒಟ್ಟಿಗೆ ಬೇಯ್ಪೈನೆ ಅಂತುಲೆ ಶೋಕು ಬೇಯ್ದಂತುಲೆ ಯಾನ ಕುಕ್ಕರ್ ಹಿಡಿದೀನಿ ದಾಯ ಪಂಡ ಗ್ಯಾಸ್ ಎಲ್ಲ ಉಳಿತಾಯ ಆಪುಂಡು ಪೊಕ್ಕೊಂತೆ ಬೇಗ ಆಪುಂಡು ಅಂಚ. ಬೊಕ ಮುಲ್ತುಲೆ ತಾರಾಯಿ ಪೆರೆ ದೀತೆ ಬೊಕ ಒಂತೆ ಬಳಂತೆರಿ ಬೊದುಲ್ ಪದಿ ದೀತೆಂದೆ ನಾನು ಐನು ಒಟ್ಟಿಗೆ ಕಡೆ ಉಡು ಪೇರು ದೆಪ್ಪೊಡು ಒಂದು ಬಳಂತೆ ಪಾಡ್ನ ಒಂತೆ ದಪ್ಪ ಆಪುಂಡು ಪಾಯಸ ಗೈಕ್ ನಾ ಒಂಜಿ ನೆನ್ನ ಒಂಜಿ ಪಾಯಸ ಒಂಜಿ ಮನ್ಪುಗ. ಪಾಯಸದ ಒಂಜಿ ರಾಮಾಯಣ ಪಂಡ ಕೈಲಿಂಚ ಪಾಡೊಂದೆ ಬೋಡು ಇಜ್ಜಿನ ಅಡಿ ಕುಲ್ಲುಂಡು. ಬೊಕ ಒಂದು ಕೊದಿಂಡು ನನ್ನ ನೆಕ್ಕೊಂಜಿ ತುಪ್ಪಡ ಒಂಜಿ ಗೋಡಂಬಿ ದ್ರಾಕ್ಷಿ ಪಾಡ್ದು ಒಗ್ಗರ್ನೆ ಕೊಂಡ ಬೊಕ ಪಾಯಸದ ಬೆಲ್ಯಾಂಡ್ ಶೋ ಕೊದಿಂತುಲೆ ಲ್ಯಾಂಡ್ ಗಂಟೆ ಒಂಜಾಂಡ್ ಎನ್ನ ಹಸ್ಬೆಂಡ್ಲ ಬತ್ತೇನೆ ನಾನು ಮನಸ್ ಮನ್ಪೊಡು. ಬೀಟ್ರೂಟು ಸುಕ್ಕ ಸಾಂಬಾರು ಪಾಯಸ ಬೊಕ ಮುಂದುಲೆ ಪಪ್ಪಡ ಬೊಕೊಂಜಿ ಗುಜ್ಜೆದ ಪೋಡಿ ಇನ್ನಿತ ಸ್ಪೆಷಲ್ ಬೇದದ ಅಲಜ್ಜಿ ಸ್ಪೆಷಲ್ ಇಂಚ. ನಾನು ದೇವರೇಗೊಂಜಿ ಮತ ಆರತಿ ಮಂತದ ಕೈ ಮುಗಿದ ಬೊಕ ವನಸ್ ಮನ್ಪು ಬನ್ನಗ ಪತಂದರ್ತೀನಿ ನನ್ನ ಹಸ್ಬೆಂಡ್ ತುಲೆ ನೆಟ್ಟು ಎಳ್ದು ಸೊಪ್ಪು ತೋಜುಂಡು ಇಂಚಿನ ಒಂದು ಬುಕ್ಕ ತುಲೆ ಮೆಂತೆ ಸೊಪ್ಪು ಶೋಕುಂಡು ಮೆಂತೆ ಸೊಪ್ಪು ಮಾತ್ರ ಫ್ರೆಶ್ ಉಂಡು ಇನಿ ಮಂತುದೊಲಿ ಇನಿ ಮನ್ಪುಜಿ ನೀ ಫಸ್ಟ್ ಮಂತದೆ ಪೇನ್ ನನ್ನ ಎಲ್ಲೆ ಮನ್ಪುಗ ಅಂದ ಎಲ್ಲೆ ಶುಕ್ರವಾರ ಎಲ್ಲೆ ಮನ್ಪುಗ ಅಂದ ಬೊಕ್ಕ ಒಂದು ಚಿಪ್ಪಡೆ ನೀನು కొంచెం పప్పంగాయ లెడ్డు పడుతుంది పప్పంగాయ ಜ್ಯೂಸ್ ಮನ್ಪೆರೆ ಹಾಕ್ತು ಎಡಾಪುಂಡು ಜ್ಯೂಸ್ ಮನ್ಪೆರೆ ಇಲ್ಲ ನಿಮ್ಮ ಇನ್ನು ಪಾಯಸ ಉಂಡತ ಇನಿ ಸುಧಾರಿಗ ಇನ್ನಿದಾಲ ಜ್ಯೂಸ್ ಮನ್ಪುಜಿ ಅಂದ ಅಂಚ. ಹಾಯ್ ಬಲ್ಲು ಬಂಗಾರ ಹಾಯ್ ಹಾಯ್ ಇತ್ತೆ ಲಕ್ಕಿನಲ್ ಬಗೆಲ್ಡು ಕಾಂಡೇನಿ ತಿಜ್ಜಂಡಲು ಮತ್ತೊಂದು ಕ್ಯಾಂಜಿಪ್ಪುನ ಚಿತ್ತೀನಿ ಕಾಂಡೆ ತಾನೆ ಪಂಡ ಅನ್ನ ಎತ್ತೀನಿ ಅಣ್ಣನೊಟ್ಟಿಗೆ ಗೊಬ್ಬು ಒಂದು ಕುಲ್ತೀನಿ ಅಂಚ. ಇತ್ತೆ ಲಕ್ಕಿನಿತ್ತಲ್ಲ ಇನ್ನು ಬಂಗಾರ ಹಾಯ್ ಪಲ್ಲೆ ಪಕ್ಲಿಗೆ ಹಾಯ್ ಹಾಯ್ ಇನಿ ಇತ್ತೆ ಬೈಯಡು ಒಂಚೂರು ಪಾಯಸ ತಿಂದ ನಗಾಂಡೆ ಎನ್ನ ಮನಸ್ಸು ಚಾ ಬುರ್ಚಿ ಇಂದು ಅಂಡ ಮನಸ್ಸು ಅಡೆಗೆ ಉಂಟು ತರೆ ಪಂಡು ಒಂದುಂಡು ಚಾದಿಲ್ಲ ಪರ್ಂದು ದಯಪಂಡ ತರೆ ಅಡೆ ಅದು ಊಟದ್ದು ಒಂದುಂಡು ಐಗೊಂದು ಚಾ ಪರ್ಕಂದು ಬರ್ತೀನಿ. ಚಾ ಭ್ರಮೆ ಪತ್ತುಂಡ ಪಕ್ಕ ಬುಡ್ಪುಜಿ ಚಾದ ಒರೋರೇನು ಇಂಚೇನೆ ಪೋಂಡ ಅವು ಗೊತ್ತಾಪುಜಿ ಪರ್ತಿಜಿಂದ ನಮಕ್ ಮನಸ್ಸಡಿತ್ತಂಡ ಅವು ಖಂಡಿತ ನಮಕ್ ಪರೋಡೆ ಅಂಚ ಇತ್ತೇನ ಒಂಚೂರು ದೀಕಂದು ಬರ್ತೀನಿ ಚಾ ಎಂಕ್ ದಾದ ಪಂಡ ದುಂಬುಲಂಚೆನೆ ಕೊಂಜಿ ಚೂರು ಚಾ ಪರೋಡೆ ದಾನೆ ಪಂಡ ಮಧ್ಯಾಹ್ನ ಲಕ್ಕಿ ಕೂಡ್ಲೆ 3 ಗಂಟೆಗೆ ಚಾ ಪರೋಡೆ ಹಿಂಗ ಅಂಚ ಅವು ಅಭ್ಯಾಸ ಆತನ ಅಭ್ಯಾಸ ನಾವು ಪಕ್ಕ ಉಂತುಜಿ ಅಂಚ. ಒಂದೊಂಜಿ ಚಾ ಪರ್ಕ
ಚಾವಡಿ ಪರ್ದಾಂಡ್ ಚಾ ಪರ್ದಾನಾಗೇನ ಥರೆಲ್ಲ ಒಂಚೂರು ಸರಿಯಾಡು ಚಾನನ ಇನ್ನಿತ ಈ വലിയ ವ್ಲಾಗ್ ಇನ್ನಿತ ಈ ವ್ಲಾಗ್ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.